ನಾಟಕ ಕಲಾವಿದರ ಒಕ್ಕೂಟ ಮಂಗಳೂರಿದರ ಬಂಟ್ವಾಳ ಘಟಕದ ಯೋಜನೆಯಲ್ಲಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಂಗಳೂರು ಹಾಗೂ ಕರ್ನಾಟಕ ಕನ್ನಡ ಮತ್ತು ಸಂಸ್ಕೃತಿ ಇಲಾಖೆ ಇದರ ಸಹಯೋಗದೊಂದಿಗೆ ತುಳು ನಾಟಕೋತ್ಸವ 2022 ಬಿಸಿ ರೋಡ್ನ ಸ್ಪರ್ಶ ಕಲಾಮಂದಿರದಲ್ಲಿ ನಡೆಯಿತು. ತುಳು ನಾಟಕೋತ್ಸವವನ್ನು ಬಂಟ್ವಾಳ ಕ್ಷೇತ್ರದ ಶಾಸಕರಾದ ರಾಜೇಶ್ ನಾಯ್ಕ್ ಅವರು ದೀಪ ಬೆಳಗಿಸಿ ಉದ್ಘಾಟಿಸಿದರು. ಬಳಿಕ ಮಾತನಾಡಿದ ಅವರು, ಕೋವಿಡ್ ಸಾಂಕ್ರಾಮಿಕ ರೋಗದ ಸಂದರ್ಭದಲ್ಲಿ ನಾಟಕ ಕಲಾವಿದರು ತುಂಬಾ ಸಂಕಷ್ಟಕ್ಕೆ ಒಳಗಾಗಿದ್ರು. ತುಳು ನಾಟಕ ರಂಗದಲ್ಲಿ ಅನೇಕ ನಾಟಕಗಳು ಈ ನಾಟಕೋತ್ಸವದಲ್ಲಿ ಪ್ರಸ್ತುತಗೊಳ್ಳಲಿ ಎಂದು ಹೇಳಿದರು. ಭೂತಾರಾಧನೆ ಪುನಃ ಭಾರ್ಯಾತಿ ಜನ ಕಷ್ಟ ತಿನ್ನಕ್ಲಿಗೆ ಒಂಜಿ ದಾದಾಂಡ್ಲ ಸಹಾಯ ಮಲ್ಪಡು ಪನ್ಪುನ ಉದ್ದೇಶದಿದ್ಲ ದಯಾನಂದ್ ಕತ್ತಾಲ್ ಸಾರ್ ಹೆಂಗೆ ನೆನಪುಂಡು ಆರಪ್ಪಗ ಕೈಕಾರ ಹಾಕೋದಿತ್ತಿನ ದಾದಾಂಡ್ಲ ಅಕ್ಲೆ ದಾದಾಂಡ್ಲ ಮಲ್ಪಡು ಮೆಕ್ಲೆ ದಾದಾಂಡ್ಲ ಮಲ್ಪಡು ಪಂಡದು ಭಾರ್ಯಾತ್ ಕೆಲಸಲೇನು ಮಲ್ತೊಂತೀರಿ ಆ ಒಂಜಿ 2 ವರ್ಷ ಇಡೀ ಜಗತ್ತೇ ಸಮ್ಮನ ಆದಿತ್ತನು ಅಂಡ ಇನಿ ಪುನರಾವರ್ತನೆ ಅದು ದುಂಬೆ ಇಂಚೆತ್ತಂಡ ಐದೊಂದು ಹೆಜ್ಜೆ ದುಂಬೆ ಪೋತನೊಂದು ಪನಿಯರೆಯನ್ನು ಇಚ್ಛೆ ಪಡೆಪೆ ಇನಿ ಒವೇ ನಮ್ಮ ಫಂಕ್ಷನ್ ವಾರ್ಡ್ ನಮ್ಮ ತೂನಾಗ ಅವೊಂದು ನಾಟಕೋತ್ಸವ ವಾರ್ಡ್ ನೇಮೋತ್ಸವ ವಾರ್ಡ್ ನಮಕ್ ಹಳ್ಳಿ ಗ್ರಾಮ ನಡಪುನ ಒವೇ ಜಾತ್ರೋತ್ಸವ ವಾರ್ಡ್ ಭಾರ್ಯಾತ್ ಜನಸಂಖ್ಯೆ ಜನ ಸೇರುವೆರಿಂದ ಪನಿಯರೆ ಇಚ್ಛೆ ಪಡೆಪೆ ಭಾರ್ಯಾತ್ ಜನಗಳು 2 ವರ್ಷ ಇಲ್ಲಡ್ಕೊಳ್ದು ಬೋರ್ ಆದಿತ್ತೆ ಭಾರ್ಯಾತ್ ಜನ ಬರ್ಪೇರ ಅತ್ತೆ ಕಲೆತ್ತ ಬಗ್ಗೆ ಭಾರ್ಯಾತ್ ಅಭಿಮಾನೋಡು ಬರ್ಪೇರ ಅಂತ ಗೊತ್ತಿಜ್ಜಿ ಅಂತೂ ಭಾರ್ಯಾತ್ ಮಲ್ಲ ಮಟ್ಟಡಿ ಇನಿ ನಮ್ಮ ಜಿಲ್ಲೆಡಂತೂ ಜನಕಲು ಈ ಮಾತ ಸಮಾರಂಭಗಳು ಸೇರುವೆ ಪನ್ಪುಣ ನಂಗೆ ಮಾತ ತೆರಿನ ಸಂಗತಿ ಇಂಜಿಪ್ಪ ಬತ್ತಿನ ಕಾಂತಾರ ಸಿನಿಮಾರು ನಮ್ಮ ಭೂತಾರಾಧನದ ಬಗ್ಗೆ ಇಡೀ ಜಗತ್ತಿಗೆ ಪರಿಚಯ ಮಲ್ತಿನ ಒಂಜಿ ಮಲ್ಲ ಸಂಗತಿ. ಅನಂತರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ನಿಕಟ ಪೂರ್ವಾಧ್ಯಕ್ಷರಾದ ದಯಾನಂದ್ ಕತ್ತಲ್ ಸರ್ ಅವರು ಮಾತನಾಡಿ, ತುಳು ಭಾಷೆಯ ಬೆಳವಣಿಗೆಗೆ ನಾಟಕ ಕಲಾವಿದರು ಕಾರಣೀಭೂತರಾಗಿದ್ದಾರೆ. ಈ ನಾಟಕೋತ್ಸವವು ಯಶಸ್ವಿಯಾಗಿ ಮೂಡಿಬರಲಿ ಎಂದು ಹಾರೈಸಿದರು. ಅನೋರಣೀಯವಾಯಿನಂಚಿತ್ತನ ಸಂಬಂಧ ಬುಳೆದು ಬರಡಿ ಸ್ಪರ್ಶ ಬಣ್ಪನಂಚಿತ್ತನ ಈ ಕೊಡಿಯಡಿತ ಉಳಯಿ 6 ಕೊರ್ನಂಚಿತ್ತನ ಕೊಡುಗೆ ಸುಭಾಷನ್ಯ ಕೊರ್ನಂಚಿತ್ತನ ಕೊಡುಗೆ ಅವು ಭಾರಿ ಮಲ್ಲವು. ಅವು ಯಕ್ಷಗಾನ ಕಲಾವಿದರಾದಿಪ್ಪು ನಾಟಕ ಕಲಾವಿದರಾದಿಪ್ಪು ಬೆತೆ ಬೆತೆ ಕಾರ್ಯಕ್ರಮೊಳಗೆ ಕಿಂಚಿತ್ ಪನವಳು ಬಾರಿ ವಿಶೇಷವಾಯಿನ ಅನುಕೂಲತೆನ ಕಲ್ಪಿಸಾದು ಕೊರ್ನಂಚಿತ್ತನ ಸುಭಾಷನ್ನೇ ಮಲ್ಲ ಕಲ್ಪನೆದಿದು ಈ ನಾಟಕ ಪಂತೋನು ಆಯೋಜನೆ ಮಲ್ತದೇರು ಎನ್ನ ಗ್ರಹಚಾರ ಅಂದ್ಯಾನ ಪಣಪೆ ದಾಯಕೆಂಡ ಒಂಜಿ ಮುರಣೆ 14 ತಾರೀಕಿಗೆ ಎನ್ನ ಅವಧಿ ಮುಗಿಂಡು ಒಂಜಾತ್ ನಿರೀಕ್ಷೆತ್ತಂಡು 2 ವರ್ಷ ಕೊರೋನಾದ ಸಂಕಷ್ಟ ಮಾತ್ರೆಗಳು ಗೊತ್ತಿತ್ತಂಡು ಐಕ್ ಬೋಡಾದು 9 ಕೋಟಿ ವೆಚ್ಚಡು ತುಳು ಭವನ ಲೋಕಾರ್ಪಣೆ ಆಪನ ಸಜ್ಜುಡುಂಡು ತುಳು ಭವನ ಐತೊಟ್ಟಿಗೆ ತುಳು ನಾಟಕ ರಂಗಭೂಮಿಗೆ ಅನುಕೂಲ ಆಪನಂಚತನ ಬಯಲು ರಂಗ ಮಂದಿರ ಅವು ತಯಾರಾಪನಲ್ಕ ಬೇಲೆ ಆ ಒಂದುಂಡು ಫೆಬ್ರವರಿತ ಸುರುತವರೆಗೂ ಲೋಕಾರ್ಪಣೆ ಆಪುಂಡು ಪಣ್ಪುನ ನಿಲೆಟ್ಟು ಐತ ಕಾಂಟ್ರಾಕ್ಟ್ದಾರ ಪಂಡಿನ ಕಾಡೆ ಮುಟ್ಟ ಅನ್ಲ ಈ 2 ವರ್ಷದ ಕ್ಷೀಣಗೊಂಚೋರು ವಿಸ್ತರಣೆ ಮಲ್ಪೇರು ಪಣ್ಪುನ ನಿರೀಕ್ಷೆ ಇಡುತ್ತೆ ಆಂಡ ಇಜ್ಜಿ ಸರ್ಕಾರ ಕಾನೂನು ಬಣಪನವು ಮಾತಾ ಅಕಾಡೆಮಿಗಳ ಒಂಜೇ ಲೆಕ್ಕ ಬಣಪನಲ್ಕ ಅವು ಆತಂಡು ಎಂಕುಲು ಭಾರಿ ಪೊರ್ಲುಡು ಮುರಣಿ ಬಯಲು ರಂಗ ಮಂದಿರ ಲೋಕಾರ್ಪಣೆ ಮಲ್ತ. ಈ ಸಂದರ್ಭದಲ್ಲಿ ಮಾಜಿ ಸಚಿವ ಬಿ ರಮಾನಾಥ್ ರೈ, ತುಳು ಸಾಹಿತ್ಯ ಅಕಾಡೆಮಿಯ ಮಾಜಿ ಅಧ್ಯಕ್ಷರಾದ ಎಸಿ ಭಂಡಾರಿ, ಬಂಟರ ಸಂಘದ ಅಧ್ಯಕ್ಷರಾದ ಚಂದ್ರ ಶೆಟ್ಟಿ, ವಕೀಲರ ಸಂಘದ ಅಧ್ಯಕ್ಷರಾದ ಗಣೇಶಾನಂದ ಸೋಮಯಾಚಿ, ಉದ್ಯಮಿ ಪಿಯೂಸ್ ರೋಡ್ರಿಗಸ್, ಸುಬ್ಬಲಕ್ಷ್ಮಿ ಟ್ರಾವೆಲ್ಸ್ನ ಭುವನೇಶ್ ಪಚ್ಚಿನಡ್ಕ, ಎಸ್ಎಂಬಿ ಶಾಮಿಯಾನಾ ಸಪ್ಲೈಯರ್ಸ್ನ ಲತೀಫ್ ಎಂ, ಬಂಟ್ವಾಳ ತಾಲೂಕು ಕನ್ನಡ ಸಾಹಿತ್ಯ ಪರಿಷತ್ನ ಅಧ್ಯಕ್ಷರಾದ ವಿಶ್ವನಾಥ್ ಬಂಟ್ವಾಳ, ತುಳು ನಾಟಕ ಕಲಾವಿದರ ಒಕ್ಕೂಟದ ಅಧ್ಯಕ್ಷರಾದ ಕಿಶೋರ್ ಡಿ ಶೆಟ್ಟಿ, ತುಳುಕೂಟ ಬಂಟ್ವಾಳದ ಅಧ್ಯಕ್ಷರಾದ ಸುದರ್ಶನ್ ಜೈನ್, ವರ್ತಕರ ಸಹಕಾರಿ ಸಂಘದ ಉಪಾಧ್ಯಕ್ಷರಾದ ಮಂಜುನಾಥ್ ರೈ, ಬಂಟ್ವಾಳ ಘಟಕದ ಶಾಮಿಯಾನಾ ಮಾಲಕರ ಸಂಘದ ಅಧ್ಯಕ್ಷರಾದ ಮ್ಯಾಕ್ಸಿಮ್ ಸಿಕ್ವೇರಾ, ಜೆಸಿ ಬಂಟ್ವಾಳದ ಅಧ್ಯಕ್ಷರಾದ ರೋಷನ್ ರೈ, ಜೈನ್ ಮಿಲನ್ ಬಂಟ್ವಾಳದ ಅಧ್ಯಕ್ಷರಾದ ದೀಪಕ್ ಕುಮಾರ್ ಜೈನ್ ಉಪಸ್ಥಿತರಿದ್ದರು. ಶರಸಾಲಿಯನ್, ವಿ4 ನ್ಯೂಸ್, ಬಿಸಿ ರೋಡ್.